of the boss of the masses. He's the power and he's got the classy. Raja, he's a hero. Sivananja, superhero. He's a classy, massy bossu. Basu, ambasu, your kai hidre kasu. Yeah, basu, ambasu, long hidre 100 days. Hey, gajnura gardiಯಲ್ಲಿ ಹುಟ್ಟಿ ಬಂದ ಗಂಡು ಗಲಿ ಕಾಲಿಟ್ರೆ ನಡುಗುವುದು ಆಕಾಶ ಗುಡುಗುವುದು ದರ್ಬಾರು ಇವರದನೆ ದೂಸರ ಮಾತು ಬೇಡ ಕಣ್ಣಲ್ಲೇ ಕಾಡ್ಗಿಚ್ಚು ಹಚ್ಚೋದು ಇವರೇನೆ ಕಣ್ಣಲ್ಲೇ ಗೆಲ್ತಾರೆ ಎಲ್ಲಾರ ಮನ್ಸನ್ನೇ ಪ್ರವೀಣೇರುವರಿ ನೀರು ತೂಪುನಾಯನ ಕಡಪಡುವೆ ಅಂತೀರಿ ಅವಲೊಂದು ಜನ ಬರೋದುಂಡು ಆ ಜನನೇ ಆದಿಪ್ಪ ತೂನಾಗ ಅಂಚೆನ್ ತೋಜುಂಡು ಹೊರ ಕೇಂದ್ರ ತೂಲೆಗೆ ಓಯ್ ಅಣ್ಣ ನೀರು ತೂಪುನಾರ ಅಂದ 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 ಅಂಜಣ್ಣ ನಮ್ಮ ಜಾಗದಡೆ ಪೋಯಿ ನೀರು ತೂವರ ಬಂಗಾರದೊಂದು ಚೈನ್ ಬೋಡಣ್ಣ ಅಂದೆ ಇರ್ನ ಜಾಗೋ ಜಾಗಲೇ ಅವ್ವಿ ನಿಖಿಲ್ ಮೂಲ ಉಂತುಲೆ ಯಾನ್ ನೀರು ತೂದು ಬರ್ಪೆ ಆವ ನೀರು ತೂದು ಬಲೆ ಅತ್ತೆ ಮೇರ್ನ ಕ್ರಮ ಭಯಂಕರ ಮಾರ ಏನು ನೀರು ತೂವರ ಪೋತುನ ಜನ ಓಡಿ ಪೋಂಡು ಮಾರ ಅರೆ ಕೊಂಚ ಫೋನ್ ಮಲ್ಪಲೆ ಫೋನ್ ಮಲ್ಪ ರಾಜನತ ನಂಬರ್ ಉಂಡೇನಡ ಹಲೋ ಪ್ರವೀಣರೇ ನೀರು ತೂವರ ಕಡಪುಡ್ದನಾರು ಬತ್ತು ಪೋಯಿನಾರ ಸುದ್ದಿಜ್ಜಿ ಮಾರ್ರೆ ಹರಿಯಣ್ಣ ಯಾನ್ ಬಂತನ ಜನ ಇನಿ ಬರ್ಪುಜೇರಿಗೆ ಆರು ಎಲ್ಲ ಬರ್ಪೆ ಅಂದ್ ಬಂತೀರು 6 ಜನ ಕಡಪುಡ್ತು ಜರಿಗೆ ಅಂಜಂಡ ಈ ಜನ ಏ ಅಂಚಂಡೀರ್ನ ಚೈನ್ ಅಯ್ಯೋ ಶೀನಾ ಬರಿವೋಳು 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 ಬರಿವೋಳು